ಒಂಜಿ ಮರ್ಲೇರ್ನ ಆಸ್ಪತ್ರೆ ಒರಿ ಮರ್ಲೆ ಆನ ಬಾರಿ ಇಂಟ್ರೆಸ್ಟಿಂಗ್ ವಿಷಯ ಉಂಡು ದಾದಮಂಡ ಈ ಮರ್ಲೆ ಉಂಡತ್ತ ಕಾಂಡೆ ಡೈಲಿ ಕಾಂಡೆ ಲಕ್ಕದು ಫಸ್ಟ್ ಬಿದಾಯ ಬತ್ತ ದಲ್ಪ ಗೋಡೆ ಉಂಡು ಗೋಡೆ ಕಿಬಿ ಕೊರ್ಪು ಇಂಚ ಕೊರ್ಪು ಡೈಲಿ ಇಂಚಿನ ಮಲ್ಪು ಕಾಂಡೆ ಲಕ್ಕದು ಇಂಚಿನ ಮಲ್ಪು ಮುಂದೇನು ಪೂರ ಆಲ್ತ ಹಾಸ್ಪಿಟಲ್ ಒಂಜಿ ಸೆಕ್ಯೂರಿಟಿ ವಾಚ್ಮ್ಯಾನ್ ತೂ ಅಂದಿರ್ಲಿ ವಾಚ್ಮ್ಯಾನ್ ಎನ್ನಿ ಈ ಜನ ಇಂಚಿನಕ್ಕೆ ಏನು ವರ ಒಂದೇನ ಬತ್ತೋಡು ಒಂಜಿನ ಇಂಚಿನ ಹಾಕೊಂಡು ಮರ್ಲೆ ಬತ್ತೆ ಪಿದೆ ಕುಲ್ಲಿಯ ಗೋಡ ದಲ್ಪ ಕೂತ್ ಕಿಬಿ ಕೊರಿ ಅವೇನ್ ತೂಯಿನ ವಾಚ್ಮ್ಯಾನ್ ರಪ್ಪ ಪಾರ್ವತಿ ಮರಲಡ್ಕಂಡೆ ಏಯ್ ದಾದ ಕೇನು ಅವಳು ಯಾಕಂದ್ರೆ ತೋಂದಿಲ್ಲ ಕೆಲವು ದಿನ ಹಿಡಿದು ಅದ ಆಯ ಮರಲೆ ಬಂಡೆ ಸ್ವಾಮಿ ಹೀರೆ ಕೇನ್ಲೆ ಅತ್ತ ಅದ ವಾಚ್ಮ್ಯಾನ್ ರಪ್ಪ ಕುಲ್ಲಿ ಕಿಬಿ ಕೊರಿ ವಾಚ್ಮ್ಯಾನ್ ದಾಲಕೇನುಜಿ ಅದ ವಾಚ್ಮ್ಯಾನ್ ಕೇಂಡಿ ಮರಲಡ ಎಂಜಿನ ಎಂಕ ದಾಲಕೇನುಜಿ ಅದ ಮರಲೆ ಬಂಟೆ ವಾಚ್ಮ್ಯಾನ್ಗೆ ಇರೋಂಜಿ ಎಂಚಿನೇ ಮೂಜಿ ತಿಂಗಳು ಏನ್ ಟೈಮ್ ಅಲ್ಪ ಎಂಕೇನುಜಿ ಇರೇಗೋಲ ಆತ ಅರ್ಜೆಂಟ್ ಕೇನು